स्विमिंग पूल Tanzania. Hello guys, welcome to my channel Angel Armata ತುಳುನಾಡದಕ್ಕಲು ಮಾತಾಗಲು ಸೌಖ್ಯ ಅಂದೇಣ್ಣೆ ಚನಿಂತ ಲಾಗ್ ಸ್ಟಾರ್ಟ್ ಮಾಲ್ಪುಗ ತೂಕ ಇಂಚಿನ ಮಾತ ಆಕ್ಟಿವಿಟೀಸ್ ಉಂಡಂದದು ಕೋಡೆ ಭಾರಿ ಬರ್ಸ ಮಾರೆ ಕೋಡೆ ಫುಲ್ ನೀರು ಜಿಂಜದಿತ್ತಣೆ ಅಂಕಲ್ ನಾ ಶಾಪ್ದ ಅಲ್ಪ ಅಲ್ಪ ನಾ ವಿಡಿಯೋ ಪಾಡುವೆ ತುಲೆ ಬಕ್ಕ ನೀವು ಇನ್ನಿದುಲೆ ಜಂಬು ಕಾಯಂದುಂಡು ಕೂದಲೆ ನೋ ಮರ ಏತಲಾಯ್ಕುಂಡ ತಪು ಮನೆ ಎಲ್ಲ ತೋರಿತ್ತೆ ಎತ್ತು ಬತ್ತಾಗ್ತದೆ ತೂಕ ಬಂದು ಚಿಡ್ತವನ ಸೂರ್ಯಕಾಂತಿ ಲೆಕ್ಕ ಉಂಟು ಪೊಲೀಸ್ ಅದು പോകുന്നില്ല വേറെ മിനിസ്റ്റർ പോകുന്നില്ല നമ്മളുടെ ഹോട്ടൽ പോലീസും ജിം ಹೋಟೆಲ್ ಫಿಟ್ನೆಸ್ ಕ್ಲಬ್ ಮುಂದೆ ಲಾಂಛನ ಅಲ್ಪ ಒಂಜಿ ಕುಡಂಜಿ ಹೋಟೆಲ್ ಉಂಟು ಅದು 3 ಸ್ಟಾರ್ ತೂಕ ಒಂದು ರೋಡ್ ಒಡೆ ಒಪ್ಪುಂಡು ಗೊತ್ತಿಜ್ಜಿ ಹೋಯ್ನೆಟ್ಟೆ ನಡೆದೊಂಡೆ ಇದೆಲ್ಲ ಲಾಗ್ ಮಲ್ತಿ ಲೆಕ್ಕ ಲಾಪುಂಡು ಹೋಯ್ಂಚನೆ ಒಂದು ಪೂರ ಇಂಡಸ್ಟ್ರಿಯಲ್ ಏರಿಯಾ ಮಲ್ಪ ಪೂರ ವಿಡಿಯೋ ಮಲ್ಪೆರೆಗೆ ಇಜ್ಜಿ ಮೂರು 5 ಸ್ಟಾರ್ ಬೇ ಕೋಟ್ ಅಂತಲೇ ಕಳ್ಳಿ ಪಾಪಾಸ್ ಕಳ್ಳಿ ಗಿಡದ ಕಟ್ಟಿಂಗ್ ಎಡ್ಡೆ ಮಲ್ತದಿತ್ತಾರೆ ಗಿಡಟೊಂದು ಮಂಜಲ್ ಪೂವು ಹಾಪುಂಟು ಆ ಪೂವು ನಂಗೆ ಮಸ್ತ್ ಪೊರ್ಲುದ ಗಿಡ ಇಂಚ ಕಟ್ಟಿಂಗ್ ಸೆಲೂನ್ಲ ಮಲ್ಪಾಯರು ಆ ನಮ್ಮನೆ ಆತ್ ಪೊರ್ಲೋಡ್ ಕಟ್ ಮಲ್ದೆ ಮುಲ್ತಲ ಗಾರ್ಡ್ ಅಂತಲೇ ಇಂಚ ಡಿಸೈನ್ ಮಲ್ದಿತ್ತಾರೆ ಒಂದು ಪ್ರಕಾಟ್ ಗುಡ್ಡೆಡಿಪ್ಪು ಕಟ್ಟಿಂಗ್ ಎಂಚ ಉಂಟು ಮೂಲಂಜಿ ಇಂಡಿಯನ್ ರೆಸ್ಟೋರೆಂಟ್ ಉಂಟು ನಮಸ್ತೆ ಬಂದದ್ದು ಆಯ್ತಾ ಬುಧರೆ ನಮಸ್ತೆ ಹೋದ ವರ್ಕ ಎಂಚ ಉಂಡು ಫುಡ್ ತೂಕ ಕೆಲ ಬಾಸ್ನ ಫ್ರೆಂಡನೇ ಹೋಟೆಲ್ ಹೋದ ವರ್ಕ ಒಂಜಿ ಫುಡ್ ಒಂಜಿ ಟೇಸ್ಟ್ ಮಾಡಿದ ವರ್ಕ ಇಂಡಿಯಾದ ಲೆಕ್ಕನೇ ಉಂಡು ತೂದ ವರ್ಕ ಹೌದು ಅವೇ ರೆಸ್ಟೋರೆಂಟ್ ಒಂಜು ಕೈ ಜೋಡ್ದು ನಮಸ್ತೆ ಮಲ್ತೊಂದು ನಮಸ್ತೆ ಇಂಡಿಯನ್ ರೆಸ್ಟೋರೆಂಟ್ ತಡೆಗಟ್ಟು ಬಂದಲ್ಲ ಅದೇಂಟು ಒಂದಲ್ಲ ಏನಂತ ಒಂದಿಲ್ಲ ನನಗಲೆಂಟು ಒಂದಲ್ಲ ನಾನೊಂದು ಕಿನ್ನೆ ಬಿಯರ್ ಬಕ್ಕೊಂಜಿ ಫಿಶ್ ಟಿಕ್ಕ ಆರ್ಡ್ರ್ ಮಲ್ತೆ ಒಂದು ಉಪ್ಪಾಡು ಒಂದು ಚಟ್ನಿ ಒಂದೆಲ್ಲ ಚಟ್ನಿ ಉಪ್ಪಾಡು ಅವಲೆ ಉಪ್ಪಾಡು ಒಣಸ್ ಮಲ್ತು ಬತ್ತೆ ಜಾಸ್ತಿ ಎಲ್ಲ ತಿಂದರೆ ಬೋತಜ್ಜಿ ಡೆಡ್ ಆಯ್ತಂಡ ಅಂದರೆ ಅಜ್ಜಿ ಫಿಶ್ ಟಿಕ್ಕಾಗೆ ತಾನೆ ಲಾಯ್ ಕಾಣ್ಬಿಟ್ಟು ಡೆಡ್ ಹಣ್ಣು ಶಾಪರ್ ಪ್ಲಾಜಾ ಶಾಪ್ ಹೋಗೋದು ವರ್ಕ ಪ್ಯಾರಾಶೂಟ್ ಎಣ್ಣೆ ನಮ್ಮ ಇಂಡಿಯಾದ ಕೊಕೊನಟ್ ಆಯಿಲ್ ಮಾರೆ 13,000
ಒಂದು 500 ಚಿಲ್ಲರೆ ಮಿಠಾಪುರ. ಮಾರೆ ಇಂಡೆಡು 10 ರೂಪಾಯಿ ಅಣ್ಣ ಅಂದ ಮೂಲು 15 ರೂಪಾಯಿ 12 ರೂಪಾಯಿ. ಒಂಚೂರು ಮಲ್ಲ 30 ರೂಪಾಯಿಗೆ. ಮುಂಗಲ್ ಮೀನು ಕೊಲೆ ಮುಂಗಲ್ ಮೀನು 150 ಗ್ರಾಮ್ ಉಂಡು 2-3 ಸಾವಿರ 2-3 ಸಾವಿರ ಪಂಡ 5,000 32 250 ಚಿಲ್ಲರೆ ಮಿಠಾಪುರ ಉಂಡು. ಒಂದು ಟಿನ್ನದ ಮೀನು ಟಿನ್ನಡು ಅದಕ್ಕೆ 4,500. ಕುಕ್ಕಿಂಗ್ ವೈನ್ ವೈಟ್ ಉಂಡು ರೆಡ್ ಉಂಡು ರೋಸ್ ಉಂಡು. ಇಂತನೇ ಸ್ವಲ್ಪ ಮಸಾಲ ತಿಕ್ಕೊಂಡು ಫ್ರೋಸನ್ ಐಟಮ್ ತಿಕ್ಕಲೆಕ್ಕನೆ ಟಿನ್ನಡ್ ಮಾಸ ತಿಕ್ಕೊಂಡಿಲ್ಲ. ಪೂರ ಮಾಸ ಇಂದಲ ಮಾಸ ಪಂಜಿದ ಮಾಸ ಉಂಡು, ಬೀಫ್ ಉಂಡು, ತಿರ್ತಡ್ ಚಿಕನ್ ಉಂಡು. ಇಂಚೆಡು ಒಂದು ಪೂರ ಟಿನ್ನಡ್ ಪೂರ ಫಿಶ್ ಉಂಡು. ಪೂರ ಫಿಶ್ ಒಂದು ಪತ್ತೆ, ಒಂದು ಗಿರಂಗದ ತಪ್ಪು, ಒಂದು ವಡದ ತಪ್ಪು. ನಮ್ಮ ಊರುಡು ಪೆತ್ತಲೆ ಬಡವರು ಮೂರು ಮಗು ತಿನ್ನಪ್ಪ. ಕಡಿ ಪತ್ತ ಬೇಸೊಪ್ಪುಗು ಮಾರೇನೆ 50 ರೂಪಾಯಿ ಮಾರೆ. ನಮ್ಮ ಊರುಡು ಮಾರೆ ಬೋಡಾಯಿನ ತೊಂಡ ಕಡ್ತು ದಕ್ಕುವನೆ 50 ರೂಪಾಯಿ ಮಾರಂದಲ್ಲೇ ನನ್ನ ಕಟ್ಟನು. ಟೊಮಾಟೊ ಕೆಜಿಗೆ 150 ರೂಪಾ. ಮೂಜಿ ಸಾವಿರದ ಹೊರಮನ 150 ಮಟ್ಟ ಆಗ್ಬೋದು. ನೀರೊಳ್ಳಿಗೆ 200 ಚಿಲ್ಲರೆ ಕೆಜಿ. ಅಲ್ಲೇ ದಾರ ಗೋಲ್ಡ್ ದಾರ 50 ರೂಪಾಯಿ 50 ರೂಪಾಯಿ ಮುಟ್ಟಾಪುರ. ಜಂಬುಗೆ ತಿರ್ಗದು ಸಾಕಾಯಿ ಬಕ್ಕೊಂಡತೆ ಮಲ್ಲ ಮಲ್ಲ ಶಾಪಿಂಗ್ ಸೆಂಟರ್ದಲ್ಲೇ ಹೋಗೋಣ. ಅವಳ AC ಬರ ಇಪ್ಪಣಕ ಅಂತ ತಂಪಾಪಡು ಅದಕ್ಕೆ ಒಂಜಿ ರೌಂಡ್ ಬಾಡ್ದು ಹಾರ್ತೀನಿ ಶಾಪಿಂಗ್ ಸೆಂಟರ್ಗೆ. ಮೂದಲೆ ಫಾರಿನರ್ಸ್ ನಾವು ಹೋಗಂದಿಲ್ಲ ಯಾಕಲೆ ದಾಲ ಜಂಬುಲದಾಗ ಇದು ದಾಲದಾಗ. ಗೈಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ ತುಳುನಾಡುಗು ಅಂಚನೆ ತಿಕ್ಕಗ ನೆಕ್ಸ್ಟ್ ಲಾಗುಡು. ಟೇಕ್ ಕೇರ್, ಬಾಯ್, ಜೈ ತುಳುನಾಡು.